ನಮಸ್ತೆ ಮಾತಾಡಿಲ್ಲ ಮತ್ತೇನು ಚಲೋ ಸೋಕಿದೆ ಅನ್ನೋದು ಮಸ್ತ್ ಹುಷಾರಿಲ್ಲ. ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಬೀರೋಸ್ ಗೈಸ್. ಯಾನು ಈ ವಿಡಿಯೋ ಮನ್ಪೆರೆ ಕಾರಣದ ಪಂಡ ಒಂಜಿ ಎಡ್ಡೆ ಖುಷಿತ ವಿಷಯ. ನಿಖಿಲ ಪುರ ಆಲ್ರೆಡಿ ಅನ್ ಪಂದ ಆತು ನಾಡಲ ಕುಡೋರ ಇಂಕ್ ಕುಡೋರ ಪನಂದು ಇಪ್ಪೋಡು ಅಂಚೆರಿ ಇಂಕ್ ಮಸ್ತ್ ಸಪೋರ್ಟ್ ಮಂತದ ಇಡ್ಡೆ ಮುಟ್ಟೆ ನನ್ನ ಕಂತದ ಮುಟ್ಟನಕ್ಲಿ ಮಾತೆರೆಗ್ಲ ಯಾನ್ ಕೈ ಮುಗಿಯೊಂದಿಲ್ಲ. ಇಂಚಿನ ಈ ಮೋಕೆ ಈ ಪ್ರೀತಿ ಲಾಸ್ಟ್ ಮುಟ್ಟಲ್ಲ ಇಪ್ಪಟ್ಟು ಪಡ್ಡದಕ್ಕೆ ಏನಿಲ್ಲ. ಬಕ್ಕದಾದ ಪಂಡ ಯಾನು ಆಲ್ರೆಡಿ ಯಾನು ಶಾರ್ಟ್ ವಿಡಿಯೋಡು ಪೋಸ್ಟ್ ಮಂದೆ ಹೆಂಗೆ ಬಂದ ಪಂಡ ಯಾನು ಸರ್ಪ್ರೈಸ್ ಸರ್ಪ್ರೈಸ್ ಅದೇ ಅದಕ್ಕೆಲ್ಲ ಈಗ ವೀಡಿಯೋ ಪರೋಡು ಬಂದೆ ನಾಡ ಲೈವ್ ಬಂದಾಗ ಅವಾರ್ಡು ಶಾರ್ಟ್ ವೀಡಿಯೋ ಯಾರು ಪೂರ ಕಂಟಿನ್ಯೂ ಮಂದೆ ಅವಿ ಈಗ ಮಾತ ಕಾರಣ ನಿಕುಲ್ ಗೈಸ್ ಮಸ್ತ್ ಹೆಂಗೆ ಸಪೋರ್ಟ್ ಆದು ಎನ್ನ ನಿಡೆ ಮುಟ್ಟಕಂತದ್ದು ತಪ್ಪನ್ ಪೂರ ನಿಕುಲ್ ಅವೇನು ಪೂರ ಮಾಪಂತದ್ದು ಎನ್ನಂಚಿ ಬ್ಯಾಡ್ ಕಮೆಂಟ್ ಬತ್ತಿನಾಕ್ಲೇನು ಪೂರ ನಿಕುಲು ಆಕ್ಲಿಗೆ ಪೂರ ಆಕ್ಲಿಗೆ ಮಾತ ಎಡ್ಡೆ ಪಾಠ ಕಲ್ಪದು ಇಂಕೊಂಜಿ ಬುರ್ಚ ಬ್ಯಾಡ್ ಕಮೆಂಟ್ ಬರಂದಿಲ್ಲಕ ಮಂತದಿನಿ ನಿಕುಲು ಅಂಚಾದ ಪುನಗೆ ಅನಿಕ್ಲಿಗೆ ಏಪಳ್ಳ ಚಿರೂರಿನೇ ಅದು ಇಪ್ಪೆ ಬಂಡದೆ ಅನ್ನಿಕ್ಲಿಕ್ಕೆ ನನ್ವೆ ಕೈಸು ದಾದೆ ಬಂಡ ಎಂಕ್ ಮಸ್ತ್ ಖುಷಿ ಒಂದುಂಡು. ಫಸ್ಟ್ ಟೈಮ್ ಬೇಲೆಡು ತಿಕ್ಕನ ಸ್ಯಾಲ ತಿಕ್ಕನ ಆತೆ ಕಾದೆ ಅವಿನಿ ಬರ್ಪುಂಡೆಲ್ಲ ಪೋಪುಂಡು ಐತ ಲೆಕ್ಕನೆ ಬೇತೆ ಗೈಸ್. ಈಡೆ ಮುಟ್ಟ ಬರ್ತದ ಒಂಜಿ 2 ವರ್ಷದ ಯೂಟ್ಯೂಬ್ ಜರ್ನಿಡು ಫಸ್ಟ್ ಟೈಮು ಇಂಚ ಬರ್ತದೆ ಇಂಕೊಂಜಿ ಫೋನ್ ಬರ್ಪುಂಡು ಯಾರು ಫಸ್ಟ್ ಪೋದು ನಂಬರ್ ಕೊಡ್ದಿತ್ತೆ ಯಾಕಂಡ ಅಂಚ ಇದೇ ಒಂಜಿ ಯೂಟ್ಯೂಬ್ದ ಅದನ್ನು ಪಿನ್ ಐಡಿ ಬೈದನ್ನು ಪಂದಿತ್ತೇನೆ ಪಲ್ಲೆ ಅಂಚ ಫೋನ್ ಮಂತೇನೆ ಇಂಕ ಒಂಜೇ ವಾರಡ್ ಅಪ್ಲೈ ಮಂತಿನ ಒಂಜೇ ವಾರಡ್ ಎಂಕ್ ಪಿನ್ ಐಡಿ ಬತ್ತುಂಡು. ಯಾನು ಎಂಚ ಪನ್ಪಿನ್ ಬಂದಾಗ ಆ ಖುಷಿನು ಅವು ಖುಷಿನು ಎಂಕ್ ಇದ್ದ ಮುಟ್ಟ ಏರ ಎಂಕ್ ಕಾಲ್ ಮಂತ್ ದಾವಡ್ ದಾಲ ಮಂತ್ ದಾವಡ್ ಎಂಕ್ ಕಂಗ್ರಾಚುಲೇಷನ್ ದಾಲ ಪಂತಿಜೇರು ಐಟೆ ಗೊತ್ತಾಗ್ಬಿಡ್ತೀರ ಆಜ ನಿಕುಲು ಎಂಕ್ ಸಪೋರ್ಟ್ ಆದಿ ಆನ್ ಪಾಡ್ನ ವೀಡಿಯೋಗು ಪೂರ ಬರ್ತದ ನಿಕುಲು ಕಂಗ್ರಾಚುಲೇಷನ್ ಅಕ್ಕ ಇಂಚೆನೆ ಉಪ್ಪಲೆ ಎಡ್ಡೆ ಆವಡಿರಿ ದೇವ ಎಡ್ಡೆ ಮಂತ್ ಪಾಡ್ ಪಂಡದ ಎಂಕ್ ಮಸ್ತ್ ಜನ ಎಂಕ್ ಮಸ್ತ್ ಕಮೆಂಟ್ ಮಂದೇರು ಎಂಕ್ ನಿರ್ದ ಮಿದ ದಾದ ಖುಷಿ ಇತ್ತುಲಿ ನಿಕುಲು ಏನು ಯೂಟ್ಯೂಬ್ ಫ್ಯಾಮಿಲಿ ಆದ ಕೊಂಚ ಫ್ಯಾಮಿಲಿ ಆದ ನಮ್ಮ ಮಲ್ಲ ಕುಟುಂಬನೇ ಬಂದು ಇಂಕ ಪನ್ನೋಡಿ ಗೈಸ್ ಅಂಚ ಬಲೆ ಯಾನು ಆಲ್ರೆಡಿ ನಾವೇನು ಬತ್ತಿ ನಾನು ಎದೈತದೆ ಯಾನು ಒಂದು ಪಾಡ್ದೆ ಯಾನು ಪಿನ್ ನಾನು ಒಂದು ಪಾಡ್ದೆ ಅವು ಪಿನ್ ಮತ್ತು ತೊಜಪಾಯರ ಬಲ್ಲಿಗೆ ಗೈಸ್ ಇಂಚ ಒಂಜಿ ತೊಜಪಾಯ ಪಿನ್ ತೊಜಪಾಯರ ಬಲ್ಲಿಗೆ ಆಂಡ ಒಂದು ಒಂಜಿ ಎನ್ನ ಲೈಫುಡು ಮರೆ ಮದಪರ ಆವಂದಿನ ಒಂದೊಂಜಿ ಫಸ್ಟ್ ಟೈಮು ಸ್ಯಾಲ್ರಿ ಬರ್ಪುಂಡ ಇಜ್ಜಂದು ಗೊತ್ತಿಜ್ಜಿ ಆಂಡ ಈತ್ ಕಷ್ಟ ಬರ್ತದೆ ಈತ್ ಭಂಗ ಬರ್ತದೆ ಯಾನೊಂಜಿ ಬುರ್ಚದಿನ ಪಾತೆರ ಬೇತಕಲ ಬ್ಯಾಡಿ ಕೇಂದು ನಿಕ್ ದಾಯ ಯೂಟ್ಯೂಬ್ ಬೋಡದು ಪುರ ಮಕ್ಕದ ಕುಲ್ಲರ ಜೋಲ ಬೇಲೆ ಬೆನ್ನು ಬಂಡೇರು ಅಕಲ್ನ ಎದುರು ಯಾರು ಲಕ್ಕದು ಉಂತೋಡು ಪಂಡದಿದ್ದ ಮುಟ್ಟಲ್ಲ ಇಂಕ ಒಂಜಿ ಈತೊಂಜಿ ಬರ್ಪಿಲಕ ಮಂತಿನ ಹಾಕ್ಲಿಕ್ಕೆ ನಿಕುಲು ಎಂಕ್ ಏನು ಬೆದಿಸಾಯದ ಎನ್ನ ಮಸ್ತ್ ಈ ಒಂಜಿ ಸಾಧನೆಗೆ ಕಾರಣ ನಿಕುಲು ಎಂಕ್ ಗೈಸ್ ಎಂಕ್ ಮಸ್ತ್ ದಾದಂದು ಗೊತ್ತಿನಿ ಯಾನು ಮಾತ್ರ ಏನು ಎಪ್ಪಲ ಏನು ಮಿಸ್ ಮಲ್ಪುಜಿ ಫಸ್ಟ್ ಟೈಮ್ ಒಂದು ಎನ್ನೊಂಜಿ ಪಿನ್ ಬರ್ಪನೆ ಕಾರಣ ನಿಕುಲುಂದು ಪನ್ಪೆ ಅಂಚನೆ ಎಂಕ್ ಸಪೋರ್ಟ್ ಮಲ್ತಿನ ಕಡಲಪ್ಪೆ ಜೋಕುಲಾವಡು ಶೋಭಾ ಕೋಟ್ಯಾನು ವನಿತಾ ಸಾಲೇನು ಹರ್ಷಿತಾ ದೇವಾಡಿಗ ಅಂಚನೆ ಸಚಿನ್ ಪೂಜಾರಿ ಬಕ್ಕ ಮೌನಶ್ರೀ ನಿಶಾಂತ್ ಸುಮಾರು ಜನ ಬರಿಗೆ ಸತ್ಯ ಎಂಕ್ ಇಂಚ ಬಂದಾಗ ಎಂಕ್ ಬುಧರ ಆತ್ನೆಲ್ಲ ಬರೊಂದಿಜ್ಜಿ ಆಂಡ ಎಂಕ್ ಮಾತಿಲ್ಲ ಪ್ರತಿ ಒಂಜಿ ಜನ ಎಂಕ್ ಮಸ್ತ್ ಸಪೋರ್ಟ್ ಆದು ಎನ್ನ ಸ್ವಂತದ ಕಲ್ಲಕ್ಕ ನಿಕ್ಕಲು ಎಂಕ್ ಈತ್ ಎಂಕ್ ಮೋಕೆ ಕೊಡ್ತಾರೆ ಈ ಮೋಕೆ ಲಾಸ್ಟ್ ಮುಟ್ಟಲ್ಲಿ ಇಂಚನೆ ಇಪ್ಪಡು ಬಂದೆ ಅನಿಕಳಿ ಎಪ್ಪಲ ಬೇಡನೆ ಒಂದು ಒಂಜಿ ನಿಕ್ಕಲು ಎಂಕ್ ಕೊಡ್ತೀನ ಮಸ್ತ್ ಗಿಫ್ಟ್ ಅದು ಪೋಡು ಏತು ಕೋಟಿ ಬೆಲೆ ಬಂಡಲ ಒಂದೊಂಜಿ ಫಸ್ಟ್ ಟೈಮ್ ಬರ್ಪಿನ ಅಂಜಿ ಖುಷಿಯೇ ಬೇತದೆ ಒಂದು ಕೋಟಿಗ್ಲ ಸಮಾದ ಹಂಚು ಕೋಟಿದು ಮಿತ್ತದ ಸಮಾಂದು ಫಸ್ಟ್ ಟೈಮ್ ಒಂದು ನನ್ನ ಗೂಗಲ್ ಆ್ಯಡ್ಸೆನ್ಸ್ ಪಿನ್ ಬರ್ತಿನ ಅವು ಯಾನು ಏಪಲ್ ಮಿಸ್ ಮಲ್ಪುಜಿ ಕೊಂಚಿ ಯಾನು ದಾದ ಮಲ್ಪೆ ಬಂಡ ಒಂಜಿ ಲ್ಯಾಮಿನೇಷನ್ ಪಾರ್ದು ಯಾನು ಏಪಲ್ ನೀನು ಯಾನೊಂಜಿ ಎದುರುದೀಪೆ ನೆಕ್ಸ್ಟ್ ಎನ್ನ ಡ್ರೀಮು 1 ಲಕ್ಷ ಸಬ್ಸ್ಕ್ರೈಬ್ ಮಂತದ್ದು ಇಲ್ಲಾಗ ಅವು ಸಿಲ್ವರ್ ಬಟನ್ ಅದೇ ಅವು ಒಂಜಿ ಕನಪಾಡು ಬಂದು ಭಾರಿ ಆಸೆ ಉಂಡು ಅಂಚೆನೆ ಈ ಆಸೆ ನಿಕಲು ನೆರವೇರಿಸುವರು ನಿಂಗೆ ಖಂಡಿತ ಗೊತ್ತುಂಡು ಏಪಲನ್ನ ಕೈ ಬಿಡಿಸಿ ಯಾನು ಎಪ್ಪಲ ನಿಕಲೊಟ್ಟಿಗೆ ಉಪ್ಪೆ ನಿಕುಲ್ ಅಂಚೆನೆ ಎನ್ನೊಟ್ಟಿಗೆ ಉಪ್ಪಲೆ ಬಂದು ಯಾನಿಕಲಕ್ಕೆ ಏನೊಂದು ಅಂಚೆನೆ ಹೆಂಗೆ ಸಪೋರ್ಟ್ ಮಂತಿನ ಅಕುಲು ಯಾನು ಪುದರ್ ಬಂಡೈತೆ ಆಕುಲು ಮಸ್ತ್ ಸಪೋರ್ಟ್ ಬಂದಿರ ಅಲ್ತದ್ದು ಬೊಕ್ಕದ ಮಾತು ಹೆಂಗೆ ನಿಜ ಬದಲ ಬಂದ್ಪೆ ನೆನಪಿಜ್ಜಿ ಮಸ್ತ್ ಜನಲೇರು ಅಚ್ಚುಗೆ
ಅಚ್ಚು ಬೊಕ ಎಂಕಲ್ಲ ಫ್ಯಾಮಿಲಿ ಕವಿತಾ ಇಲ್ಲಲ್ಲ ಆಲಿಂಗ್ ಮಸ್ತ್ ಲೈವ್ ಅನ್ನಗ ಮಸ್ತ್ ಎಂಕ್ ಸಪೋರ್ಟ್ ಮಾಡ್ದೇರು ಎಂಕಲ್ಲ ಇಲ್ಲದ ಎನ್ನ ಇಲ್ಲಡು ಎನ್ನ ಮೆಗ್ದೆಲ ಕೇಂಡಾಲು ದಾದ ಪಿನ್ನು ಬರ್ತೀನಿ ನೀ ಕಾಂಡ ಸ್ಯಾಲ್ರಿ ಅಂಡ ಆಯ್ಕ ಆಲ್ಪರ್ಪುನೊಂದು ಪೂರ ಎನ್ನ ಮಗರ್ದೆತ ಎನ್ನ ಮಗೆ ಬರ್ತದ ನಿನ್ನ ಇಲ್ಲದಕ್ಲು ಏರ್ಲಲ್ಲ ಎನ್ನಕ್ ಬರ್ಪುಜರ ಎನ್ನ ಮಗೆ ಯಾನ್ ಬರ್ತದೆ ನಿಮಗೆ ಶಾರ್ಟ್ ಮಂತದೆ ಏತು ಮಂತಂದಿಲ್ಲ ನಿಜವಾದ್ಲ ಅಂದ್ ಹೆಂಗ್ ಎನ್ನ ಮೆಗ್ದಿನ ಮಗೆ ವಿಶ್ವಾಸ ಆಯ್ ಬರ್ತದೆ ಒಂಜಿ ವಿಡಿಯೋ ಆವಡು ಬ್ಲಾಗ್ ಆವಡು ಒಂಜಿ ರೀಲ್ಸ್ ರಪ್ಪ ಬರ್ತದೆ ದೊಡ್ಡಮ್ಮ ನಾವು ರೀಲ್ಸ್ ಮಾಡೋಣ ವಿಡಿಯೋ ಮಾಡೋಣ ಮಸ್ತ್ ಇಂಟ್ರೆಸ್ಟ್ ಬಂದುಪ್ಪಿ ಲಾಸ್ಟ್ ಟೈಮ್ ಪಾಡ್ದೆ ನಿಕ್ಲಿಗಿತ್ತ ಪೋತೆ ನಾನು ಡಿಸೆಂಬರ್ ಬರ್ಪೆ ಮಸ್ತ್ ಖುಷಿ ಆವೊಂದುಂಡು ಎಂಕ್ ಈ ಸೆಲೆಬ್ರೇಟ್ನ ಫಸ್ಟ್ ಸ್ಯಾಲ್ರಿ ಬತ್ತಿ ಜೀದ ಮುಟ್ಟ ಎಂಕ್ ಒಂದೊಂಜಿ ಬತ್ತಿರ ಮಲ್ಲ ಖುಷಿ ಆಯ್ತು ಒಂದು ಬತ್ತಿ ಬಗ್ಗೆ ಈಗ ಬರಂದದಲ್ಲ ಕುಲ್ಲುಜಿ ಯಾನ್ ಮಾತಿರ್ನ ಎದುರು ಏನನ್ನು ತಿರ್ತಬಾರ್ದು ದೊಂಕಿನಕಲ್ನ ಎದುರು ಯಾನ್ ಲಕ್ಕುದು ಉಂತೊಡು ಪಂಪಿನ ಒಂಜೇ ಒಂಜಿ ಉದ್ದೇಶ ದೊಂಗುದು ತಿರ್ತಪಾಡ್ರೆ ಒರಿ ಇತ್ತನಲ್ಲ ಕಾಪು ನಾಕಲು ಸಾರ ಜನ ಒಳ್ಳೆಯದು ಅಂಚನೆ ಯಾನ್ ನಮ್ಮಿನ ಎನ್ನ ಮಂತ್ರದೇವತೆ ಅಪ್ಪೆ ಕೊರಗಜ್ಜ ಅಂಚನೆ ದುರ್ಗ ಪರಮೇಶ ಯಾನ್ ಅಕ್ಲೇನು ಮಸ್ತಿ ಅನ್ನ ನಂಬೆನು ಇಂಕ ಅದ ಆ ದೇವರು ಮಸ್ತ್ ಇಷ್ಟ ಪ್ರತಿ ಒಂಜಿ ಅಂದ ಆದಾನ ಎಡ ಉಂಡಲ ಯಾನ್ ದೇವಡನೆ ಪನ್ಪುನಿ ಇಂಚಿನ ಜಾಂಡ್ ನಾನು ಇಂಕ ಈ ಸಕ್ಸಸ್ ತಪ್ಪಿರೋಡು ಎನ್ನ ಆ ದೇವಿಯರ್ಲ ಒಳ್ಳೆಯರು ಬಂದೇನು ಇಂಕ ಯಾನ್ ಅಪ್ಪಿನ ಪುರ ಮಸ್ತ್ ನಂಬೆ ಇಂಕ ಆರು ಪಂಡ ಮಸ್ತ್ ಇಷ್ಟ ಗೈಸ್ ಎಂಚ ಪನ್ಪುನಿ ಯಾನ್ ಇಂಕ್ ನೇನು ಪನ್ಪುನಾತ್ ಇಂಕ್ ದಾಲ ತೋಜೊಂದಿಜ್ಜಿ ಇಂಕ್ ಮಸ್ತ್ ಸಪೋರ್ಟ್ ಮಂದರ್ ಗೈಸ್ ಇಂಚಿನ ಈ ಸಪೋರ್ಟ್ ಉಪ್ಪಡ್ ನನ್ನಲಾತ ಇಂಕ್ ಮೊಕೆ ತಜ್ಪಂದು ಉಪ್ಪದೆ ಲೈವ್ ಬಂದಾಗ ಅವಡು ಸುಮಾರು ಜನ ಇಂಕ ಅಕ್ಕ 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 ಪಡ್ಡದು ಪನ್ಪುನಂಡತೆ ಮಸ್ತ್ ಖುಷಿ ಆಪಡು ಈ ಯಾನ್ ಬ್ಯಾಡ್ ಕಮೆಂಟ್ಸ್ ದಕ್ಲೆ ಪಾಡ್ನಕ್ಲೆ ಕೊಂಚ ಪಾತರ ಪನ್ಪೆ ಏಪಲ ಒರಿಯೇನು ಕೀಲಾದತ್ತು ಓಡ್ಸಿ ನಮ್ಮ ಇಲ್ಲಡ್ಲ ಪೊನ್ನು ಜೋಕುಲುಪ್ಪ ನಮ್ಮ ಇಲ್ಲಡ್ಲ ಅಪ್ಪೆನಕುಲುಪ್ಪ ತುಲೆ ನಿಕುಲು ಬ್ಯಾಡ್ ಕಮೆಂಟ್ ಪಾಡ್ನಾಗ ಇಂಕುಲು ನಿಕ್ಲೇ ನೇರ್ಪುಜ ಪುಟ್ಟೈನ ಅಪ್ಪೆ ಮೇಗ್ ನೇರ್ಪ ಆ ಅಪ್ಪೆ ಒಂಜಿ ಆ ಲಂಚ ಇಂಕ್ಲೆಗ್ ತತ್ತದ ಬಂದಾಗ ಇಂಕುಲು ಅಪ್ಪೆ ನಕ್ಲೆ ಪನ್ನಡ ಆಪುನಿ ಜದ್ಲ ಪಂಡ್ರ ಬಲ್ಲಿ ಆಂಡ ದಾದ ಮನ್ಪುನು ಯಾನ್ ಏರ್ಡ ಪನ್ಪುನು ಏರ್ನೆಲ್ಲ ಬೆದ್ದಿದ್ದೀನಿ ಒಂಜಿ ಅಮ್ಮನೆ ಎಂಕದ ಜನ್ಮ ಕೊಡ್ತೀನಿ ಎಂಕ ಅಪ್ಪ ಅಮ್ಮನೆ ಅಕ್ಲಿನ ಬಿಡ್ದು ನಮ್ಮ ನನ್ನೊಂದು ಜನ ಪನ್ ತಪ್ಪತ್ತೆ ನಿಕುಲ್ಲ ಅಂಚ ಎನ್ನಲೆ ಬ್ಯಾಡ್ ಕಮೆಂಟ್ ಬಂದು ನಕುಲ್ ಅದೇನು ಗೊತ್ತಿನಿ ಎನ್ನ ಮೆಗ್ದಿ ಪಲ್ಲಿ ಇಜನ ಅಪ್ಪೆನೇ ಆದಿಪ್ಪಡು ಒಂದೇ ಸ್ಥಾನ ನಡೀತಾರೆ ನಿಕುಲ್ ಇಂಚ ಮನ್ಪರೆ ಬಿಡ್ಪಾರೆ ಇಜ್ಜತೆ ಒರಿಯನ್ನು ತೂದು ಅಕ್ಲೇನು ಹಿಯಾಲಿ ಸಚಿ ಪಂಡ ಅಕ್ಲೆಗ್ ಇನ್ಸಲ್ಟ್ ಆವಡು ಅಲ್ಲೇನು ಇಂಚ ಮನ್ಪೋಡು ಅಲ್ಲೇನು ಮಿತ್ತು ಬರ್ರೆ ಬಿಡಲಿ ಏಪಲ ಮನ್ಪರೆ ಪೋಡ್ಸಿ ನಮ್ಮನ್ ಕಾಪುನ ಒಂಜಿ ದೈವ ಏಪಲ ನಮ್ಮ ಪೀರಿಯಡ್ ಬೆರಿಸ ಹೇಳುಪ್ಪುನು ಈಗ ನನವರಿಗೆ ನಿಕುಲು ಒಂಜಿ ಪೀರಿಯಡ್ ತೋಚ್ಪಂಡು ಬಾಕಿದ ಪೀರಿಯಡ್ ನಿಕ್ಲೇನು ತೋಚ್ಪಂಡು ಇನ್ನ ಪೀರಿಯಡ್ ಗೊತ್ತಿಲ್ಲ ಬಕ್ಕ ಬಾಕಿದ ಅಕ್ಲೆ ಅಂತಲ್ಲ ಪನ್ಪೇರು ಪಂಡ ಬ್ಯಾಡ್ ಕಮೆಂಟ್ಸ್ ಮಾಡೋದು ಬರೋದಿದ್ರೆ ಮಾಡ ಅಂಚಿನ ಬ್ಯಾಡ್ ಕಮೆಂಟ್ಸ್ ಅದು ಬಜ್ಜಿ ನರಕದ ತಿಕ್ಕಡೆ ಮೀನು ಕಾಲದ ಪಟ್ಟಿ ಪತ್ತದ ದಾಡ್ಬೇಕಂದ ಒಂದಿತ್ತು ನಾನು ಎತ್ತೆ ಮಾತ ಅಂಚೆ ಇಜ್ಜಿ ಹಿಂಗಿತ್ತೆ ಎನ್ನ ವೀಡಿಯೋ ಅವಡು ಲೈವ್ ಅವಡು ಮಸ್ತ್ ಶೋ ಕೂಡ ಹೆಂಗೆ ಪೋನುಂಡು ಅಂಚನೆ ಯಾನು ನನದ ಸಕ್ಸಸ್ ಇಲ್ಲ ನಿಕಲೊಟ್ಟಿಗೆ ಇಪ್ಪೋಡು ಪ್ರತಿ ಒಂಜಿ ವಿಷಯ ಇಲ್ಲ ನಿಕಲ ಶೇರ್ ಮಂತಂದು ಇಪ್ಪೋಡು ಯಾನ್ ಈ ವ್ಲಾಗ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಂತದ್ದು 3 ವರ್ಷ ಬರ್ತೇನೆ ಒಂಜಿ ವರ್ಷ ಇಂಚೆನೆ ಬುಡಿಯ ಕೊರಗಜ್ಜನ ಪಾಡೊಂದಿತ್ತೆ ಅಪ್ಪೆನ ಪಾಡೊಂದಿತ್ತೆ ಪಂಡ ಯಾನ್ ದಾಲ ಶಾರ್ಟ್ ವೀಡಿಯೋ ಮಂತದ್ದು ಒಂಜಿ ವರ್ಷದ ಬಕ್ಕ 100 ಸಬ್ಸ್ಕ್ರೈಬ್ ಆಯ್ಬಕ್ಕ ಯಾನು ಕಂಟಿನ್ಯೂ ಮಂತ ಸ್ಟಾರ್ಟ್ ಮಂತೆ ಇಲ್ಲಡ ಬಂಡೇರು ಈ ಮಲ್ಪುಂದು ಕೆಲ ಫ್ರೆಂಡ್ಸ್ ಎಲ್ಲ ಪಂಡ ಕೆಲವರು ಬಂಡೇರು ನಿಕ್ ದಾಯ ಎಂದು ಬೋಡ ಎಡ್ಡೆ ಬೇಲೆ ಸಂಬಳ ದಿಕ್ಕು ಜಂದಿಕ್ ಮಾತ ನಮಕ್ ಮಾತ ಆಪಿ ನತ್ತು ಆಪುಜಿ ಪನ್ಪಿನ ದಾಲ ಇಜ್ಜಿ ಆಪುಂಡು ಬಂಡದ ಏನದು ಲಕ್ಕಲೆ ಖಂಡಿತ ಸಕ್ಸಸ್ ಆಪುಂಡು ಈ ಎನ್ನ ಸಕ್ಸಸ್ ದ ಬಿರಡು ನಿಕಲ್ಲ ಉಲ್ಲಾರು ಅಂಚ ಎಂಕ್ ದಾದ ಪರಡೊಂದು ಗೊತ್ತಾವಂದಿಜ್ಜಿ ಗೈಸ್ ಫಸ್ಟ್ ಟೈಮ್ ಒಂಜಿ ವಾರಡು ಏರ್ ಮಂತಿನ ಪಂಡ ಎಂಕ್ ಈ ಹಿಡಿಯ ಮುಟ್ಟೈನ ಚಾನಲ್ ಸರಿ ಮಂತ ಕೊರ್ತಿನ ಗೈಡ್ಲೈನ್ ಕ್ರಿಯೇಟರ್ ಉಳ್ಳೇರು ಅವ್ರು ಮಸ್ತ್ ಎಡ್ಡೆ ಪ್ರತಿ ಒಂಜಿ ಪಣ್ಣೀರ ಪಕ್ಕ ಚೇಂಜ್ ಮೇಲೆ ಇಂಕ್ ಕರೆಕ್ಟ್ ಮಂತೀರಿ ಒಂಜಿ ವಾರ್ಡ್ ಇಂಕ್ ಆಡ್ಸೆನ್ಸ್ ಬತ್ತಿಲಕ ಮಂತೀರಿ ಮೇರೆಗ್ಲಾ ಯಾನು ಧನ್ಯವಾದ ಪನ್ಪೆ ನನ್ನಲಾತ್ ಎನ್ನೊಟ್ಟು ಉಪ್ಪಲೆ ಪಂಡದು ಅಂಚಿನಿ ದಾದ ಪಂಡ ಯಾನು ವೀಡಿಯೋ ಮನ್ಪೇರ ಕಾರಣ ಒಂದು ಎಪರ್ಜೆನ್ಸಿ ಏನೊಂದಿತ್ತೆ ಇಂಕ್ ಮಲ್ಪೋಡು ವೀಡಿಯೋ ಮಲ್ಪೋಡು ಪಂಡದು ಅಂಚದೊಂಜಿ ಎಂಕ್ ಟೈಮ್ ಕುಡ್ದು ಬರ್ತದೆ ಈ ವಿಡಿಯೋ ತೂಲೆ ಗೈಸ್ ಲಾಸ್ಟ್ ಮುಟ್ಟ ತೂಲೆ ದೇತ ಜರ್ನಿ ಇಂಚಾಯ್ತು ಯಾ ಪಂಡದು ನಿಕಲು ಕಮೆಂಟ್ ಪಾಡ್ಲಿ ಇಷ್ಟ ಅಂಡ ಎಂಕೊಂಜಿ ಲೈಕ್ ಮನ್ಪುಲೆ ಅಂಚನೆ ಕಮೆಂಟ್ಲ ಪಾಡ್ನ ಮಾತ್ರ ಮದ ಪೊಚ್ಚಿ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೂವೊಂದಿತ್ತಿನ ಖಂಡಿತ ಒಂಜಿ ಸಬ್ಸ್ಕ್ರೈಬ್ ಮಂತ್ ತೂಲೆ ದಾಯಪಂಡ ಸಬ್ಸ್ಕ್ರೈಬ್ ನಮ್ಮ ಕಾಸ್ಕೊರೊಂದು ಇಜ್ಜತೆ ಒರಿಯಗ ಸಬ್ಸ್ಕ್ರೈಬ್ ಕೊರ್ಪಿನಂದ ಅಲ್ಲ ಮಲ್ಲ ವಿಷಯ ನೆಟ್ಟದ ಆಲ ಪೋಪುಜಿ ಅಕ್ಲೆಗ್ ಒಂಜಿ ಚಾನಲ್ ಗ್ರೋತ್ ಆಯರೆಗ್ ಸಪೋರ್ಟ್ ಮನ್ಪುನಿ ಆತಿ ಏರಿಗ್ಲ ಆಪುಜಿ ಪಂಟದಾಲಜಿ ಏರಿಗ್ಲ ಯೂಟ್ಯೂಬ್ ಚಾನಲ್ ಪಾಪದಾಯಗ್ಲ ಮನ್ಪೊಲಿ ಅಂಚ ಏರಿಗ್ಲ ಮನ್ಪುಲೆ ಇಟ್ಟು ದಾಲ ಇಟ್ಟು ಜಾತಿ ಬೇದೆ ಇಜ್ಜಿ ಯೂಟ್ಯೂಬುಡು ಅಂಚದು ಪನ್ನಾಗ ಎಂಕುಲು ಮಾತ ಒಂಜಿ ಅಪ್ಪೆ ಜೋಗಲು ಬಂಡದೆ ಎನ್ನದೆ ಉಲ್ಲ ಅಂಚೆನೆ ನಿಕ್ಲೆ ಕುಡ್ಡರ ಯಾನು ಮಸ್ತ್ ಥ್ಯಾಂಕ್ಸ್ ಪನ್ನೊಂದುಲ್ಲೆ ಏನಲ್ಲ ಪುದರ್ ಬುರ್ದು ಪೋದಿತ್ತೆನ ದಯಮಂತದು ಮಾಪ್ ಮನ್ಪುಲೆ ಏನ ಅಂಚ ಮಂತ್ ಜಾಂಡ ಕಡಲಪ್ಪ ಜೋಕುಲು ಏನ ಬಿರೋಡು ಅಂತದು ಮಸ್ತ್ ಹೆಂಗೆ ಸಪೋರ್ಟ್ ಮಂದಿರು
ಚಾನಲ್ನ ఉండాలి గడలప్ప జోకులు బక అంచెని సొబకొటేను వనిత సాలియన్ అంచెని సచిన్ పూజారి అచ్చు ಹರ್ಷಿತ ದೇವಾಡಿಗೆ ಚಾನಲ್ ఉండవి ಆಲ ಲೈವ್ ಮಂತೊಂದಿಲ್ಲಲು ವಿಡಿಯೋ ಮಂತೊಂದಿಲ್ಲಲು ಅಲೆಗ್ಲ ಮಸ್ತ್ ನಿಕುಲು ಸಪೋರ್ಟ್ ಮನ್ಪುಲೆ ಎಂಕುಲಂತ ಮಸ್ತ್ ಸಪೋರ್ಟ್ ಮಂತೊಂದಿಲ್ಲ ಅಂಚೆ ನಿಕುಲ ಮಾತೆರ್ಲ ಕೈ ಜೋಡಿಸಂದೆ ಇಪ್ಪಡು ನಿಕುಲು ಅಂಚ ಆಲ್ ಬೊರ್ಚಿ ಮೊಲ್ ಬೊರ್ಚಿಂದ ಏಪಲ ಬಂಟ್ರೆ ಬೊರ್ಚಿ ಮಾತೆಲ್ಲ ನಮಕ್ ಬೋಡು ಅಂಚ ಅಂಚದ ಪುನಗೇನ ಮೆಗ್ದಿಗ್ಲ ಬಾರಿ ಖುಷಿ ಆಂಡ್ ಎನ್ನದ ಮೆಗ್ದಿನ ಮಗಕ್ಕಾಗಿದ್ದು ಆದಂದು ಗೊತ್ತಿಜ್ಜಿ ಪರೊಂದಿತ್ತೇರು ಬತ್ತನೆಂಕ್ಲೆ ಪಾರ್ಟಿ ಕೊಡು ಇತ್ತೆ ಯಾನ್ ಬತ್ತನೆ ಇಜ್ಜಿನಲ್ಲ ಪಾರ್ಟಿ ಬರ್ಪೇರು ಎಂಕಿ ಪಾರ್ಟಿ ಎಂಕಂದ್ರೆ ಮಲ್ಲ ಎನ್ನ ಲೈಫ್ ಫಸ್ಟ್ ಟೈಮ್ ಎಂಕ್ ಒಂದೊಂಜಿ ತಿಕ್ಕಿನ ಮಲ್ಲ ಒಂಜಿ ಮುತ್ತೊಂದು ಮನೋಲಿ ಎಂಕ್ ನೀನು ಯಾನು ಏಪಲ ಜಾಗ್ರತೆ ಇಡದೀಪೆ ಏಪಲ್ ಅದು ಎನ್ನೊಟ್ಟಿಗೆ ನೀ ಇಪ್ಪೋಡು ಪಡದೆ ಅದೇ ಕೊಂಚ ಲ್ಯಾಮಿನೇಷನ್ ಪಾಡ್ದೆ ಅಂದು ಇಪ್ಪ ದಯಪಂಡ ಏಪಗಲ ಫಸ್ಟ್ ಟೈಮ್ ಇಂಕ್ ಇಂಚ ಬತ್ತನತ್ತೆ ಇಂಕ್ ಮಸ್ತ್ ಇಷ್ಟ ಆಂಡ್ ಬಗ ಗೈಸ್ ದಾದ ಪಂಡ ನಿನ್ನೇನು ಪೂರ ಆಂಡತೆ ಅಂಚನೆ ಒಂಜಿ ಜನ ಎನ್ನ ಉಗುರ್ದ ಬಗ್ಗೆ ಕೇಂದಿತ್ತೇರು ಈ ಉಗುರ್ದ ಬಗ್ಗೆ ಕೇಂದಿತ್ತೇರು ಈ ಉಗುರು ಎಂತ ಗೊತ್ತಲ್ಲ ಕನ್ನಡದಲ್ಲಿ ಹೇಳ್ತೇನೆ ಅರ್ಧ ಉಗುರು ನಮಗೆ ಸ್ವಲ್ಪ ಹೇಳಿ ಅಕ್ಕ ನನಗೆ ನಿಮ್ಮ ಬೆರಳದು ಎಂತ ಉಂಟು ಇದರಲ್ಲಿ ಎಲ್ಲರಿಗೆ ಸಹ ಈ ಉಗುರು ಬೆಳೀತದೆ ಆಯಿತಾ ಯಾರಿಗೆ ಸಹ ಬೆಳೆಯೋದಿಲ್ಲ ಅದನ್ನು ನೋಡ್ಕೊಳ್ಳೋ ರೀತಿ ಇರಬೇಕು ಅಂದರೆ ನಾವು ಇದನ್ನು ಹೇಗೆ ನೋಡ್ತೇವೆ ಹಾಗೆ ಅಲ್ವಾ ಎಂದಾದ್ರೆ ನಾನು ಆ ಥರ ಇದರ ಕ್ಯಾರಿ ಮಾಡೋದಿಲ್ಲ ಆದರೆ ನನಗೆ ಇದು ಮಾತ್ರ ಒಂದು ಚೂರು ಇದರಲ್ಲಿ ಒಂದು ತುಂಡು ಕಟ್ಟಾದರೂ ಕೂಡ ಅಷ್ಟು ಚೆಂದಾಗಿ ನಾನು ಹೇಳ್ತೇನೆ ಉಗುರಿಗೆ ಎಂತ ಮಾಡಲಿಕ್ಕಿಲ್ಲ ಆಯ್ತಾ ನಾನು ಸ್ವಲ್ಪ ಆಚೆ ಈಚೆ ಹೀಗೆ ಆಚೆ ಈಚೆದು ಕೆತ್ತಿ ಶೇಪ್ ಮಾಡಿ ಈ ಥರ ಮಾಡಿಟ್ಟಿದ್ದೇನೆ ನೋಡಿ ಕಾಣ್ತಾ ಉಂಟಾ ಈ ಥರ ನಾನು ಮಾಡಿಟ್ಟಿದ್ದೇನೆ ಅದು ಚೆಂದ ಕಾಣ್ತದಲ್ಲ ಹಾಗೆ ಇದು ನನಗೆ ಇದು ಫೇವ್ರೇಟ್ ನನಗೆ ಉಗುರು ತುಂಬ ಫೇವ್ರೇಟ್ ಹೇಳ್ತಾರೆ ಅದು ಗಲೀಜು ಹಾಕಿ ಕೂತ್ಕೊಳ್ತದೆ ನಾವು ದಿನ ಕ್ಲೀನ್ ಮಾಡಬೇಕು ಊಟ ಮಾಡುವಾಗ ನಾವು ಬಟ್ಟಲು ತೊಳೆಯೋದಿಲ್ವಾ ಹಾಗೆಯೇ ಇದು ಕೂಡ ಹಾಗೆಯೇ ಕ್ಲೀನ್ ಮಾಡ್ತಾ ಇರಬೇಕಾಯ್ತಾ ಚೆಂದ ಆಗ್ತದೆ ಎಂತ ಮಾರ್ಯಾರೆ ಒಂದು ಕುತ್ಕೊಳ್ಳಿಕ್ಕೆ ಪುರ್ಸೋತಿಲ್ಲ ಸೆಕೆ ಆಗ್ತದೆ ಫ್ಯಾನ್ ಹಾಕಿದರೆ ನಿಮಗೆ ಸೌಂಡ್ ಬರ್ತದೆ ಬರ್ರ ಅಂತ ಅದಕ್ಕೆ ನಾನು ಮಾಡೋದಿಲ್ಲ ಆದರೂ ಈ ಸೆಕೆಯಲ್ಲಿ ಕೂಡ ಇದನ್ನೊಂದು ನೋಡಲಿಕ್ಕೆ ಒಂದು ತುಂಬ ಖುಷಿ ಅಲ್ವಾ ಗಾಯ್ಸ್ ಫಸ್ಟ್ ಟೈಮ್ ಅಲ್ವಾ ಮಗನಿಗೆ ಮಾಣಿಕ್ಯ ಸಿಕ್ಕಿದಾಗೆ ಆಗಿದೆ ಪರವಾಗಿಲ್ಲ ಆ ಮಾಣಿಕ್ಯನೇ ನನ್ನದಲ್ವಾ ಅದಕ್ಕೆ ಗೂಗಲ್ ಆಡ್ಸನ್ಸ್ ಅಂತ ನೋಡಿ ನೀವು ಕೂಡ ತುಂಬ ಖುಷಿ ಪಡಿ ಆಯಿತಾ ಅದು ಕೂಡ ನನ್ನ ಅಡ್ರೆಸ್ಸಿಗೆ ಬಂದು ಪಾಪ ಈ ಪೋಸ್ಟ್ ಮ್ಯಾನು ನಮ್ಮ ಅಡ್ರೆಸ್ಸಿಗೆ ಬರಲಿಕ್ಕೆ ಆಗೋದಿಲ್ಲಲ್ಲ ಮೊದಲಿದ್ದ ದುಂಬುದ ಅಡ್ರೆಸ್ ಪೋಪೇರಾಗಲು ಐಕ್ಯಾನು ಪೋಸ್ಟ್ ಆಫೀಸ್ ಹೋದು ಹರಡ ಪಂಡೆಂಗೆ ಬರ್ತೇನೆ ಒಂಜಿ ಅಪ್ಪ ಪಲ್ಲೆ ಪಾಪ ನಂಬರ್ ದೆತ್ತದ್ಲು ಹಿಂಗಾಯ್ತು ಒಂಜು ಹರಲಾತು ಜನ ಪಂಡದು ಅಪ್ಪಗನೆ ಫೋನ್ ಬಂದಿರಿ ಇರೇಗ ಒಂಜಿ ಪೋಸ್ಟ್ ಬೈದಿನು ಗೂಗಲ್ ಪಿನ್ ಅದನ್ನು ಬೈದಿನು ಬತ್ತಕೋನಲ್ಲ ಪಂಡ ಕುಡ್ಸೋತಿಜ್ಜಿ ಶನಿವಾರ ಹೋದು ಕಂತೀನಿ ನಾನು ಗೂಗಲ್ ಪಿನ್ನು ಶನಿವಾರ ಪೋದ್ಲ ಯಾನ್ ಪತಂ ಬರ್ತದಲ್ಲ ಅಲ್ಪನಿದ ಒಂಜಿ ವೀಡಿಯೋ ಬರ್ತದೆ ಶಾರ್ಟ್ ಮಲ್ದೇನು ಆತೊಂಜಿ ಮಂತದೇನು ಒಂದೊಂಜಿ ದೇವಿಯ ತಿಕ್ಕಿಲಾಯ್ಕೆ ಹಿಂಗೆ ಅಂಚೆ ಮಸ್ತ್ ಖುಷಿ ಇಟ್ಟುಲೆ ಗೈಸ್ ನನ್ನಲತ್ತೆನ್ನ ಈ ವಿಡಿಯೋನ ಮಾತ್ರ ಮಿಸ್ ಮನ್ಪೋಚು ಮಾತೆಲ್ಲ ಎನ್ನ ವಿಡಿಯೋ ತುಲಿ ಬೊಕ್ಕ ಕಮೆಂಟ್ ಮನ್ಪುಲೆ ಎಡ್ಡೆ ಲೈಕ್ ಕೊರ್ಲಿ ಅಂಚೆನೆ ನಿಕ್ಲಿಗೆ ಏರಿಗಾನ ಗುರ್ತೈತೆ ನಗರಿಗೆ ನನ್ನ ಚಾನಲ್ ಇಷ್ಟ ಅಂಡ ಅವನ್ ಶೇರ್ ಮನ್ಪುಲೆ ಅಂಚೆನೆ ನಿಕುಲ್ಲ ತುಲಿ ಫುಲ್ ವಾಚ್ ಓರೋಡೆಂಕ್ ಆತು ನೆಟ್ಟುಲ್ಲೇನು ಅರ್ಧಂಬರ್ಧ ವೀಡಿಯೋ ತೂರ್ಚೆ ಒಯ್ತು ತೂಪಿರ್ತೇನೆ எனக்கு ಜಾಸ್ತಿ ಅಭ್ಯಾಸ ಉಂಟು ಬೇತಕ್ಕಲ್ಲ ಪಂಡ ಮಲ್ಲ ಯೂಟ್ಯೂಬರ್ನಕ್ಕಲ್ಲ ಒಯ್ತು ತೂಪೆ ಪಂಡ ಅವು ಉದ್ದು ಹೋಗ್ಬಿಟ್ಟು ಅದೇ ಹಾಗೆ ಯಾನ್ ಅಂಚಿದೆ ಒಯ್ತಂದು ಒಂದು ಕುಪ್ಪೆ ಅಜ್ಜ ಬೇಗ ಲಕ್ಕದೆ ಅನ್ನೊಂಜಿ ಬೇಗ ಬೇಲೆ ಅದೇ ಫ್ರೆಶ್ ಆದ ಒಂದೊಂಜಿ ವೀಡಿಯೋ ಕುಲ್ದಿನಿ ಅನ್ನಿಕೆಲ್ಲ ಪನ್ನೋಡು ಖುಷಿ ಆವೋಡು ಪಂಡದೆ ಅನ್ನಂಜ ಪಂಡದಿನಿ ಅಂಚನೆ ಬಗದಾದಪ್ಪ ಪನ್ಪುನ ಇನ್ನು ಯೂಟ್ಯೂಬ್ದ ಜರ್ನಿ ಪಂಡ ಎಂಚೆತ್ತಿನ ಭಾರಿ ಕಷ್ಟದ ಜರ್ನಿಯನ್ನು ಪನ್ಪೆರದೆ 7 ಬೀಳಿನ ನಡುವೆ ಅದನ್ನು ಪನ್ಪೆ ನಿಂಗೆ ಗೊತ್ತ ಜವನಿಕುಲು ಹೆಂಗೆ ಪನ್ಲೆ ಲಾಸ್ಟ್ ನಿಂಗೆ ಕನ್ನಡದ ಬರ್ಪುಜಿ ಬೂರ್ದು ಲಕ್ಕನ್ನೆಲ್ಲ ಒಂಜಿ ಪ್ರಯತ್ನ ಬರ್ತೆ ಆ ಪ್ರಯತ್ನಕ್ಕೆ ದೇವೇರ್ನ ಸತ್ಯಡಿತ್ತಿನ ಕರೆಗೊಂಡೆ ದೇವೇರು ಏಪಲ್ಲ ಕೈ ಬಿಡ್ಪುಜಿ ನಮ್ಮ ಬಿರಿ ಸೈಡ್ ಉಪ್ಪೇರು ಐಕ್ ಉದಾಹರಣೆ ಯಾನ್ ಒಯ್ಯಾಗ ಅನ್ನೇ ಅಮ್ಮ ಬೇರೆ ಪೋತುಜಿ ದಾಲ ಪಂಡ್ರೆ ಪೋಪುಜಿ ಮಾತೆಲ್ಲ ಒಂಜೆಲ್ಲ ಕತೆ ಇಟ್ಟದು ಆದಾಯ ಉಂಡು ಹೆಂಗೆ ಅವು ಒಂಜಿ ಮಸ್ತ್ ಇಷ್ಟ ಆಯ್ತು ಎನ್ನ ಫ್ರೆಂಡ್ಸ್ ನಕಲು ಮಾತ ಎಡ್ಡೆ ಮಂತತ ಇಂಚೆನೆ ನನ್ನಲ್ಲ ಎಡ್ಡೆ ಆವೋಡಿ ಈ ಎಡ್ಡೋಡು ಪರೊಂದು ಪೇರು ಹೆಂಗೆ ಮಸ್ತ್ ಖುಷಿ ಅಂದಿಂಗೆ ಅವೇ ಅವು ಮಾತೆರಲ್ಲ ಆಶೀರ್ವಾದ ಹಂಚೇನೆ ಪನೋಡ ಅಂಡ ಇನಿ ಹಿಂಗೆ ನುಪ್ಪು ಕಜಿಪ್ದಾಲ ಆಯ್ಜಿಗೇಸಿ ಭಾರಿ ಫ್ರೀಟು ಇಲ್ಲ ಜನ ಆಲಯನು ಶಾರ್ಟ್ ವೀಡಿಯೋ ಮಂತೆ ಮಧ್ಯಾಹ್ನ ಒಂಜೊಂಜಿ ದಿನಕ್ಕೆ ಒಂಜೊಂಜಿ ರೀಲ್ಸ್ ಬಿಟ್ರೆ ಈಗ ದಯಪಂಡ 7 ಶಾರ್ಟ್ ವೀಡಿಯೋ ಮಂತೀಪೆ ಮಧ್ಯಾಹ್ನ 2 ಗಂಟೆಗೆ ಏನು ಶಾರ್ಟ್ ವೀಡಿಯೋ ಬಿಡ್ಪುನು
ಅಂಚಾಯ್ತು ಒಂಚೂರು ಎಂಕ್ ಬೇನೆ ಬಿಟ್ಟಾಪುಡು ಅಂಚನೆ ದಾದನಿಕ್ಕೆ ಲಾಭ ಅಂತ ಕೇಳುವೇರು ಲಾಭದ ಪ್ರಶ್ನೆ ಇರ್ತದೆ ಯಾನೊಂಜಿ 10 ಜನಕ್ಕೆ ಈ ವಿಡಿಯೋದ ಮುಖಾಂತರ ನನ್ನ ಪರಿಚಯ ಮಂತನ್ ಮೇರು ಬೋರ್ಡೆಲ್ಲ ಗುರ್ತ ಮಂತನ ತಪಂಡದು ನಂಪುನು ಬಕ ನಮ್ಮ ಎಂಚಿನ ಕಷ್ಟ ಬೇನೇನು ಪೂರ ನಿಕಲ ಶೇರ್ ಮನ್ಪೊಲಿ ನಮ್ಮ ಕುಟುಂಬದಲ್ಲ ಕನ್ನದೆ ಮಾತೆಲ್ಲ ಶೇರ್ ಮಂತಂದು ಉಪ್ಪೊಲಿ ಎಂಕಂತೂ ಮಸ್ತ್ ಖುಷಿ ಆದಂದಿಗೆ ಸಂಚಿನ ನಿಕ್ಲಿಗೆ ಖುಷಿ ಆದಿತ್ತನ ಎನ್ನ ಈ ಕಮೆಂಟ್ ರಂಜಿ ಕಮೆಂಟ್ ಪಾಡಲೆ ಹಿಂಗೆ ಮಸ್ತ್ ಖುಷಿ ಆದುಂಟು ಕಂಗ್ರ್ಯಾಚುಲೇಷನ್ ಮಸ್ತ್ ಪಾಡ್ದೇರು ಮಾತೆಲ್ಲ ಹಿಂಗೆ ಸುಬ ಹಾರೈಸಿದೇರು ಎಡ್ಡಲೆಕ್ಕ ಅದು ಮಾತೆಲೆಗ್ಲ ಕುಡರ ಯಾರು ನಿಕ್ಲೆಗ್ ಧನ್ಯವಾದ ಪನ್ರಿ ಮಸ್ತ್ ಜನ ಹಿಂಗೆ ಸಪೋರ್ಟ್ ಬಂದಿರಿ ನನ್ನ ಚಾನಲ್ ಬಂತು ಹೋಲಿ ಹಿಂಗೆ ಮಸ್ತ್ ಖುಷಿ ಆಗೋದು ನಕ ಕಂಗ್ರ್ಯಾಚುಲೇಷನ್ ಅಕ್ಕ ಪನ್ನಗನಿ ಹಿಂಗೆ ಹಿಡು ಬಜ್ಜಿ ಜಿಜ್ಜಿ ನಿಂಗೆ ನೆದ್ದು ಮಿತ್ತದ ಆದ ಬೋಡದೆ ನಮಕ್ ಅಂಚ ನಮ್ಮ ಕೊಂಜಿ ಮೋಕೆ ಪ್ರೀತಿ ತುಷ್ಪನಕ್ಕಳು ಏರ್ಲೇಜಿಂದ ನಮ್ಮ ಕೊಂಜಿ ನಿಕಲ ಪ್ರೀತಿ ತಿಕ್ಕರಾಗ ಒಂಜಿ ಖಂಡಿತ ಹಿಂಗೆ ಖುಷಿ ಆಪುಂಡು ನನ್ನ ಏರ್ಲ ಪನಡ್ಚಿ ಎಲ್ಲ ಪುದರ ಪಂಡಿ ಜಾರಿ ಪಂಡದು ಈಗ ಪುದರ ಗೊತ್ತಿಪ್ಪುನೆ ಅದೇ ಈಗ ಲೈವ್ ಬತ್ತನ ಮಾತ್ರ ನೆಲೆ ಪುದಿಪ್ಪೆ ಅಂಚನೆ ಕೂಡ ಏನ ಪನ್ಪೀರ್ ಮಾರೆ ಮಸ್ತ್ ಅಕ್ಕ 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 ಪಂಡದು ಲೈವ್ಡು ಕೋಡೆಲ್ಲ ಬೈದಿರವಿ ನಿಕ್ಲಿ ಮಾತ ಲೈವ್ಡು ಬತ್ತಿನಕ್ಲಿ ಮಾತಾಡಲ್ಲ ಧನ್ಯವಾದವಿ ಅಂಚೆನಿ ಬಕ್ಕೊಂಜಿ ಉಳ್ಳೇರು ಬಾರೆ ಮನು ಆನಂದ್ ಬಾಪ ಹಿಂಗ್ ಮೆಂಬರ್ಶಿಪ್ ಬರೋದಾದ್ರೆ ಕುಡಚ ಮದೈತೆ ನಿಕ್ಲು ಒಂಜಿ ಕೆಲಸ ಮಂತಿದ್ದಾರು ಎಂಕ್ ಸೂಪರ್ ಚಾಟ್ ದೆತ್ತೊಲ್ಲೆ ಮೆಂಬರ್ಶಿಪ್ ದೆತ್ತೊಲ್ಲೆ ಬಕ್ಕ ಅಂಚನೆ ಪನ್ಪೇರು ಸೂಪರ್ ಚಾಟ್ ಮೆಂಬರ್ಶಿಪ್ಪು ಬೆತ್ತದಾದ ಮುಂಡತಿ ನಿಂಗೆ ಅದು ಗೊತ್ತಾ ಒಂದಿಜ್ಜಿ ಅಂಚ ದೆತ್ತೊಲ್ಲೆ ನಿಕಲ್ ಪುರವಿ ಈಗ ಸೆಗೆ ಪುರ್ ಮಾರೆ ಓ ಮಾತ ದೆತ್ತೊಂದು ಉಪ್ಪಡು ಅಂಚನ ಮಾತ್ರ ಎನ್ನ ಚಾನಲ್ ಗ್ರೋತ್ ಆಪಡು ಮಾತೆಲ್ಲ ಎಂಕ ಸೂಪರ್ ಚಾಟ್ ಇದ್ದಲ್ಲ ಇವು ಬನ್ನಾಗ ಅವಡಿಂಚ ಸೂಪರ್ ಚಾಟ್ ಇದ್ದಲ್ಲ ಮೆಂಬರ್ಶಿಪ್ ಗೆದ್ದೊಲ್ಲೆ ಎಂಕ ಮೆಂಬರ್ ಅಲ್ಲಿ ಪಂಡದು ಯಾನು ಕೇನೊಂದಿಲ್ಲ ಅಂಚೆನೆ ಕೋಡೆ ಪೂರ ಬರ್ಸ ಇತ್ತು ಜೊತೆ ಕೋಡೆ ದಿಂಚಿ ಬರ ಸ್ಟಾರ್ಟ್ ಆಗ್ತದೆ ಒಂದು ಬತ್ತಿವ ಕನೆಗೆ ಬರ ಸ್ಟಾರ್ಟ್ ಆತಿಲ್ಲ ಅಂದು ಒಮ್ಮೆ ಬರ್ಸ ನಿತ್ತಿಜಿ ಮಾತೆಲ್ಲ ದೊಂಬು ಬಂದಾಗ ದೊಂಬು ನೆನಪೇರು ಇವೆ ಎಂಚ ಸಾವಿರದ ದೊಂಬು ಮರ್ರೆ ಕಿರಿಕಿರಿ ಬರ್ಸಜ್ಜಿ ಬಸ್ಸ ಬತ್ತನ ಬನ್ಪೇರು ಅವಳು ಕೂಲೂಡು ಬಲ್ಲ ಬತ್ತದು ಆತ ಮುರ್ಕುದುಂಡು ಸ್ಟೇಟ್ ಬ್ಯಾಂಕ್ ಬರ್ತದೆ ಈ ಬರ್ಸಾಗದಾನೆ ಅಂದು ಒಂಜಿ ದಿನ ಬರ್ಸ ಬತ್ತನ ಪೆಚ್ಚಿ ಕಟ್ಟುವೇರು ಆಂಡ ನನ್ನ ಈ ನಮ್ಮನೆ ದೊಂಬು ಬತ್ತದ ಈ ನಾಯ್ಕೆ ದೇವೇರ್ಲ ಕುದ್ದೇನು ಕೋಪಡ ಕುದ್ದೇರು ದೇವೇರು ಆರು ವರುಣ ದೇವೇರು ಕೋಪಡ ಕುಲ್ದೇನು ಯಾನಿಕ್ಕೆ ಬರ್ಸನಿಗೆ ದುಂಬುಡಿಗುಳ್ಳು ಸೈಲ ಬಂಡದು ನನ್ನ ಹೆಸರು ಮನ್ಪೇರು ಕಪ್ಪೆಗೆ ಮದಿಮೆ ಕುಪ್ಪುಲಿಗೆ ಮದಿಮೆ ಪನ್ಪೇರು ಮಾರೆ ಎಂಕಲ್ಲ ಊರೊಂಜಿ ಪೊನ್ನುಲೆ ಇಜ್ಜಿ ಮಾತ ಕುಪ್ಪುಲಿಗೂ ಕಪ್ಪೆಗೆ ಪುರ ಮದ್ಮೆ ಅನ್ಪೇರು ಬಿದ್ದಾರ್ದೇರು ಎಂಕಲ್ಲ ಲೈವ್ ಬರ್ತದೆ ಪೊನ್ನುಗೆ ಮೇಲಾಕ ಪೊನ್ನುಂಡೆ ಅಂಡದು ಪೊನ್ನುಲು ಇಜ್ಜ ಬಗ್ದಾದ ಲಾಸ್ಟ್ ಕಪ್ಪೆಗೆ ಅಲ್ಲ ಮಂತ್ ಬಿಡ್ಪೇರು ಕಪ್ಪೆಗೆ ಹೋಗಿ ಜೋಕ್ ಬನ್ನೆ ತಮಾಷೆ ಮಂತೀನಿ ಬೇಜಾರು ಮಂತ್ వచ్చేట్లా ಅಂದ್ರೆ ರಿಯಲ್ ಆದತ್ತು ಅಂಜನಿ ಖುಷಿ ದಾದ ಪನ್ನೊಂದಿಲ್ಲ ದಾದ ಪನ್ನೊಂದು ಬಂಡದೆ ಗೊತ್ತಾ ಪೂಜೆ ನನ್ನದೇ ಎಂಚನ ಎಂಕ್ ಬ್ಯಾಂಕ್ ಅಕೌಂಟು ಪಾಡ್ರಂಡು ನನ್ನ ನೆಕ್ಸ್ಟ್ ಡೇಟು ಬತ್ತು ತಿಂಗಳು ಬ್ಯಾಂಕ್ ಅಕೌಂಟ್ ಪಾಡ್ರೆ ಬಂತು ಕೋರ್ರೆ ಬಂತೇರು ಬತ್ತು ತಿಂಗಳು ಬ್ಯಾಂಕ್ ಅಕೌಂಟ್ ಒಂಜಿ ಕೊರುಂಡ ಅದ್ರ ಬಗ್ಗೆ ಏತು ಬರ್ಪುಂಡು ಅವೆಲ್ಲ ನಿಕಲ್ಲ ಶೇರ್ ಮಲ್ಪೆ ಬೋಡಾಡ ನಿಕಲ್ ಪಂಡ ಮಾತ್ರ ಅದು ಶೇರ್ ಮಲ್ಪುಂಡು ನಿಕಲ್ ಪನ್ಪು ನಿಜ ಮಾರ ಮೆಸೇಜ್ ತೂಪೇರು ಲೈಕ್ ಹೊರ್ಪೇರು ಪೂಪೇರು ಪಲ್ನೆತಾ ಎಂಕಿರಿಗೆ ಏತು ಸ್ಯಾಲ್ರಿ ಬತ್ತಿಂಡು ಎಂಕಲ್ಲ ಪಲ್ನೆತ 4 ಜನ ಪನ್ಪು ಜೇರು ಪಲ್ನೆ ಮಾತೆಲ್ಲವೇ ಹಿಂಗೆ ಇಂಚ ಪಾತೇರ್ನದು ಕಮೆಂಟ್ ಮಂತ್ ಪಾತೇರ್ನ ಹಿಂಗೆ ಮಸ್ತ್ ಇಷ್ಟ ನಾಗಲಿ ಮಾತೆರೆಗಳ ಆನ್ಸರ್ ಕೊರ್ಪೆನು ಏರು ಮಾತಕ್ಕೆ ಏನು ಮಾತೆಲ್ಲ ಆನ್ಸರ್ ಕೊರ್ಪೆ ತುಕ ನನಗೆ ದುಂಬಗು ಇಂಚೇನೆ ಒಂಜಿ ವೀಡಿಯೋ ಮತ್ತೊಂದೇ ಪೋಪೆನು ಇಂಚ ಆಪನ್ ತುಕ ಓಕೆ ಪೊಯ್ ಒಂಚೂರು ದೊಂಬು ಬಿದೆ ಮತ್ತು ದೊಂಬುಂಡು ಕುಂಟಾಜದ್ದೆ ನುಂಗುದನೆ ಇಜ್ಜದು ಗೊತ್ತಿಜಿ ಅಲ್ಲಿಗೆ ತೂದು ಬರ್ಕ ಬೇ ಅಂಚೆನೆ ಎನ್ನೊಂಜಿ ಅಟಿಲ ಕೊನದ ಬೇಲೆ ಒಂಜಿ ಬೇಗ ಕಾಂಡ ಚಾಕು ಪೂರಿ ಮಂತಿತ್ತೆ ಪೂರಿ ಮಂತದ ಆಯ್ ಬೊಕ್ಕ ಪೂರ ದಿಕ್ಕದ ಮಾತೆ ದೀತೆ ಕ್ಲೀನ್ ಆತನ ಗೈಸ್ ಹೆಂಗಿನ ಚೊಪ್ಪೋಡು ಓಕೆ ತೀಯರತೆ ಭಜನ ಮತ್ತು ತುಲಿ ನಾನು ಒಂಚೂರು ಚೇಂಜ್ ಮನ್ಪೋಡು ಪೂರ ಒಂಚೂರು ಅಟಿದ ಕೋನೆ ಒಂಚೂರು ಹಿಂಕೊಂಡತ್ತೆ ನೆಟ್ಟು ಪೂರ ಅಂತ ಚೇಂಜಸ್ ಮಲ್ಪೆರುಂಡು ಅಂತ ದಿನ ಪಾಡ್ ಓಕೆ ಮೆಚೇದಿ ಕುಕ್ಕರ್ ಕಪ್ಪೆ ಒಬ್ಬ ದೇವರೇ ಈಗುಂಟು ಪೂರ ಅದು ನಗ ಹಿಂಗೆ ಬರ್ಸ ಬತ್ತನ ಬರ್ಸ ವಾಯ್ಸ ಬಾಸ್ ತುಲಿ ನೋಡಿ ದಾದ ಮಾವು ಡೇ ಚೋಲ್ದದು ಬಾಡ ಸಿಗರೆಡ್ ಏಯ್ ಹಿತ್ ಬರ್ಚಿ ರೆಡ್ಡಲ್ಲ ಅವಲ ತೀರ್ಥ ಬಾಡ ಹ್ಞೂ ಜಾಸ್ತಿ ತೋಟಜ್ಜಿ
ಅಂಚನೆ ಒಂಜಿ ಪೂಜ ದೈಕುಲು ಬತ್ತೊಲ್ಲೆ ಅಂಕು ಬೆಳೆದಾದಳು ಅವಕ್ಕ ಪಂದು ಬೈದನು ಅಂಚನೆ ತೊಜಂಕುಂಡು ನಾನು ಅಂಚರ್ಕು ತೊಜಂಕರ ಮಾತ ಅಂತ ಪೂರ ಮಲ್ಪೋಡು ಅಮ್ಮ ಕಡಲೆ ಬಿಡು ಉದಿಗೊಡ್ಡಲೆ ಅನ್ನೆ ಕೊಡ್ತೀನಿ ಬೇಗ ಬತ್ತು ಕಾಂಡೆ ಅರ್ಧದ್ದು ಪಾರ್ದು ಆತನ ಥರ ಬೇರೆ ಪೂರ ಆತನೆನ್ನ ತಿಲ್ಲೆ ಗೈಸ್ ಇಂಕಲ್ಲ ಕಾರು ಅಪ್ಪೆ ಮಂತ್ರ ಜಾವದೆ ಕೋಟಿ ಚೆನ್ನಯ್ಯ ಮೇರು ಏಪಲ ಇಂಕಲ್ಲ ಬೇರೆ ಸಾಯ ಅದು ಏಪಲ ಉಪ್ಪಿರವೇ ಅಂಚ ಕುಂಟು ಮಾತಾಡ್ತದ ಆತನ ಗೈಸ್ ನಾನು ಬೇಲೆಜ್ಜಿ ಒಂದು 2-3 ವೀಡಿಯೋ ಪಾಡ್ 2-3 ಶಾರ್ಟ್ ಮಂತೆ 2 ಗಂಟೆ ಪಾಡುವೆ ಈ ವಿಡಿಯೋನೆತ್ತ ಬುಡು ಇದು ಒಂಜಿ ರೈಲ ಬೈಜಿ ಮಾರೀಜ ರೈಲ್ ಅಣ್ಣ ಬರ್ಪುಣಿಟ್ಟು ರೈಲ್ ಇಜ್ಜಿ ಇಜ್ಜಿನ ಗಡಿ ರೈಲ್ ಸ್ಟ್ರೈಕ್ ಉಂಡ ಮಾತಾ ಇದ್ದಾತ ತಪ್ಪಿದೆ ಮತ್ತು ಬತ್ತು ದೊಂಬುಡು ಸೈಪುಣ್ಣಿಟ್ಟು ಇದ್ದ ತುಳಿ ಹಾಲು ಅಂಚೆನೆ ಪನ್ಪಿನ ಮಾರ ಶೆಕ್ ದೊಂಬುಗು ನೆರ್ರ ಬಲ್ಲಿದೆ ಅವರೇ ಬಸ್ಸ ಬತ್ತದ ತಂಪ ಕೋಡೆ ಮಾತ್ರ ರಾತ್ರಿ ಎಡ್ಡೆ ಬರ್ಸ ಕಾಂಡೆ ಎಣ್ಣೆ ಇನ್ನಿಲ್ಲ ಮಸ್ತ್ ಬರ್ಸ ಉಂಡು ಪಂಡು ತಿನ್ನಿ ನೀ ಬರ್ಸ ಒಂಜಿ ಆತಿಜ್ಜಿ ಕುಂಟು ಒಂಜಿ ವಾಷಿಂಗ್ ಮಿಷನ್ ಪಾಡ್ಡ ನಮಗೆ ಕೊಂಚ ಡ್ರೈ ಮಂತ್ ಪಾಡ್ಡ ಆತು ಎಟ್ಟೊಂಜಿ ಇತ್ತು ನಮಕ್ ತಿನ್ಪುನ ಎಟ್ಟು ಕಾಯಿ ಉಂಡತೆ ಇದು ಇತ್ತೆ ಕಾಯಿ ಇಜ್ಜಿ ಹೋತ ನಾನು ಕಾಯಿ ಉಂಡು ಗೈಸ್ ಬನ್ನಿ దేవుడు గైస్ నీకు గాయతో చెప్పగా ಒಂದು ಕಾಯ್ದು ಅದಂದು ಗೊತ್ತಿದ್ದು ಸೀಪೆಕಾಯಿ ಬಂದು ಕೆಲವು ಬಾತಂಡಲ್ಲಿ ತಿನ್ಪೇರು ಒಂದು ಮಂಗೆ ಬರ್ತದ್ದು 3 ಮೂಲು ಕುಲೊಂದು ತಿನ್ನೊಂದು ಇರ್ತೀನಿ ಪಾಪ ಕರೆಂಟ್ ಹಾಕಿಬೇಕ ಮಂಗೆಲ್ಲ ಇಜ್ಜಿ ದಾಲೇಜಿ ಯಾನ್ ಕೊಯ್ಪುಜಿ ಅಂದೆ ಅವು ತಿರ್ತು ಬೂರ್ದು ಪೂರ ಹಾಳಾಪುಂಡು ಪೂರಾ ಬೂರ್ದು ಹಾಳಾಪುಂಡು ಅದ ಮಲ್ಪುನು ತಿನ್ನರೆ ಇಂಗ್ಲಿಗೆ ಆಪುಜಿ ಇಂಗ್ಲಿಗೆ ಬುರ್ಚಿ ಮುಳುವ ದೈ ಪೂರ ನರ್ತೆ ಗೊತ್ತುಂಡೆ ಬೇಸೊಪ್ಪುದ ಅಂದೆ ಬೇಸೊಪ್ಪು ಚಿಗುರು ಬೈದುಂಡು ಮುಲ್ಲೊಂಜಿ ಒಂದು ದಾಸ ಹೊಳದ ತುಲೆ ಮಸ್ತ್ ಶೋಕು ಉಂಡತೆ ಯಾನೊಂಜಿ ಈ ಕೊತ್ತಂಬರಿ ಸೊಪ್ಪು ಉಂಡತೆ ನಿಕ್ಲೆಗೆ ತೋಜಪವೆ ಒಂಜಿ ಕೊತ್ತಂಬರಿ ಸೊಪ್ಪು ಕಟ್ಟ ಮಂತದ್ದು ಆಯ್ತಾ ಕಡಿಮೆ ನರ್ತೆ ಮುಟ್ಟನೆ ಕಾರದ ಮಿತ್ತ ಪಾಡ್ನಂಚಿ ಬೇಗ ನೂನು ಮಾತ್ರ ಕೊಂಡು ಅದ ಬೆಚ್ಚಾತದು ಒಂದು ಜೊತೆಲಿ ಒಂದು ಪುದೀನದ ಮಲ್ಲ ಪುದೀನದ ಒಂದು ಕೊತ್ತಂಬರಿ ಸೊಪ್ಪುದ ಆಯ್ತಾ ಬೇರು ಪುಂಡ ನಡ್ದು ಈತ ಮಲ್ಲ ಆತಂಡು ತುಕ ಒಂದು ಗುಲಾಬಿದ ಒಂದು ಹಿರೇ ಎಂದು ಗೊತ್ತಿಜ್ಜಿ ಪುನರ ಪುಲ್ಯ ತತ್ತು ಹೌದಾ ಅದಂದು ಗೊತ್ತಿಜ್ಜಿ ಅಂಕಲ್ಲಂದು ಜೋಜ ಕೈ ಮುಗ್ಗಿಲೆ ಸ್ವಾಮಿ ಜೇಜ ಅಮ್ಮನ ಕಡಲೆ ಬೆಜ್ಜದ ಆತಿಜ್ಜಿ ನಾನು ಒಂದು ಜೋಕಾಳಿ ಚೂಡು ನೇಲಗ ಜೋ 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 ಬಯ್ಯಾನಗ ಉರುವಾನಗ ನೆಟ್ಕುಲು ನೇಲೋ ಒಂದು ಕುಳ್ಳು ಪಕ್ಕದಾದ ಮಲ್ಪುನು ಜೋಲಿ ಅಪ್ಪನ ಎಲ್ಲರೇ ಖುಷಿ ಅಪ್ಪಲು ಒಂಜಿ ಕೊತ್ತೇರಿ ಇಲ್ಲರೆ ಒಂಜಿ ನೆಟ್ಕುಲು ಒಂದು ಈರುಳ್ಳಿ ಪದ ಇಲೆಗೆ ಚಪ್ಪಾಳೆ ಟೋವೇಳೆ ಈಗೋ ಏನೋ ಪ್ರೀತಿ ಬಂತು ನೀನೇ ನನ್ನ ಸಂಗಾತಿ ನಿನ್ನ ಸಂಪ್ರೀತಿಯಲ್ಲಿ ಚಟ್ನಿಯಾ ಒಯ್ತಾ ಎಡ್ಡಾಪುಜು ಇನ್ನೀ ಪೂರಿ ಅಂಡಿ ಎಲ್ಲೆ ಹೆಂಗೆ ಕೊಂಚ ಬಾರದಿರ ಬೂಡುಮಾ ಅಲ್ಲ ಅವಳು ಎದುರುಡು ಅವಳು ಹೆಂಗೆ ಹೋಗಿ ಒಂದು ಬಾರದಿರಟ ಗಟ್ಟಿ ಮನ್ಪರೆ
ಅವೆಂಚನ ಪಜೆ ಮಾಡಿಪೇಲೆ ಹಾಕಲ್ಲನೆ ಕೊರ್ಪೇರು ನಾನು ಕೊರಂದೆ ಅವೆಂಚನ ಮನ್ಪೇರಿಗೆ ಪಜೆ ಮಾಡಿ ಪುನಃ ಬಾರದೆಡತ್ತ ತೆಲುಪು ಕಡೆದು ಪೂಜೆದು ಅವೇನು ರೋಲ್ ಮಂತದ್ದು ಬೇರೆ ದೀಪೇರು ಬೆಲ್ಲ ತಾರೆ ಅತ್ತ ಚಪ್ಪೆ ಮಂದಿ ನಾನಿವರ ಐಸಾ ಸೂಪರ್ ಆಪುಣ ಕಜಿಪ್ ಬೋರ್ಡ್ ಆಯ್ಕೆ ಮುರ್ಕಾಯರೆ ಚಟ್ನಿ ಬೋರ್ಡು ಗೊತ್ತಾಣ ಬಾರದಿರೇಕು ತೆಲುಗು ಪೂಜಿದು ಮರ್ತು ದೀಪಿನಿ ರೋಲ್ ಮಂತ್ ದೋಸೆ ಎಲ್ಲ ಪಜೆ ಮಾಡ್ತಿಲ್ಲಕ್ಕ ಅವೇನೆ ಬನ್ನಿ ಈಗ ದಾದ ತಿನ್ನಾರ ಬಂದ್ಬಿಡ್ಬೋದಾರ ಪಜೆ ಮಾಡಿಪೇಲೆ ಎಂಚಿನ ಮಡಿಪೇಲೇನ ತುಂಬುದ ತೂಲಿ ಒಂಚೂರು ಮೂಡಾಂಡಲುಂಡ ಏತು ಶೋಕುದ ಒಂಜಿ ಸೀನಾರಿ ಅತ್ತಿದ್ದು ದೆತ್ತದ ಪಾಡೇರಿಗೆ ಅದರ ಗೊತ್ತು ಸುದ್ದಿಜ್ಜಿಮ ಬಾರದಿರೆ ಉಂಡು ನೆಟೆ ಏತು ಶೋಕುಂಡು ಬಾರದಿರೆ ಅಂಚಿದ ಇಂಕ ದೆತ್ತದ ಒಂಜಿ ಗಟ್ಟಿ ತಂದಾಸೆ ಮತ್ತಲೆ ಆಕಾಶದಿಂದ ಅಡುಂಡು ಎಲೆ ಉಂಬಿಸಿಲೆ ಎಲೆ ಕುಂದರಲಿ ಇಂಥ ಚೋಟಿನ ಬರ್ಪಲ್ಮ ಎಲ್ಲಾರ ಕಂಡೀರ ಎಲೆ ಉಂಬಿಸಿಲೆ ಎಲೆ ನೀರುಳಿತಿಲ್ಲ ಗೈಸ್ ಇದು ನಾನು ನೀರುಳ್ಳಿಯನ್ನು ಒಣಗಲಿಕ್ಕೆ ಇಟ್ಟದು ಅದು ಯಾಕೆ ಅಂದರೆ ಒಂದೇ ಉಂದಾತದೆ ಒಂದೇ ಪಂಡ ಚಂಡಿಗೂ ಉಂಡ ಉಂಡು ವೆಲ್ಕಮ್ ಮೈ ಹೋಮ್ ಪುಲಿ ಕುಂಟು ಬರುಂಡು ಗೈಸ್ ಮಾಡಿಪೇರೆಲ್ಲ ಅತ್ತಿಜ್ಜಿ ಮಾಡ್ತದಿಜ್ಜಿ ಅನ್ನು ಒಂದು ಎಡ್ಡೆ ಬನ್ಪೇರು ನಮಕ್ ಇಲ್ಲ ಪುಗ್ಗನಗನೆ ಒಂದೊಂದು ಅಶ್ವಮೇಧ ಉಪ್ಪುಡಿಗೆ ನಮಕ್ ಅಶ್ವಮೇಧ ಉಪ್ಪುಡಿಗೆ ಎಡ್ಡೆಗೆ ಇಲ್ಲದು ದಾಲ ಉಪ್ಪುಜಿ ಪಂಡದು ಬನ್ಪೇರು ಬಕದಾದಂದು ಗೊತ್ತು ಜಿಂಕ್ ಅದು ಗೊತ್ತಾದ ಗೈಸ್ ಓಕೆ ನಾನು ನೆಕ್ಸ್ಟಿಗೆ ಹಿಂಗೆ ಪಾತ್ರೆ ಉಂಡದೆ ಅದು ವೀಡಿಯೋ ಮಂತೇನು ಗೊತ್ತಾಡದೆ ಲೈಕ್ ಶೇರ್ ಕಮೆಂಟ್ ಈತು ಒಂಜಿ ಮನ್ಪ್ರೆ ಬೊಕ್ಕ ಅಂಚಿನಿ ಇಂಕ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಂದೆತ್ತಿನ ಹಾಕಲು ಖಂಡಿತ ಇಂಕ್ ಸಬ್ಸ್ಕ್ರೈಬ್ ಮಂತದ್ದು ವೀಡಿಯೋ ತೂಲೇವಿ ಇದ್ದ ಮುಟ್ಟ ಪಡ್ಡ ಈತ ಮಸ್ತ್ ಸಪೋರ್ಟ್ ಮಂತಿರ ನಿಗ್ಲೆ ಮಾತೇರೆಗ್ಲೆ ಎನ್ನ ಕಂಡಿದ್ದು ಧನ್ಯವಾದ ಇಂಚಿನೇ ಮೋಕೆ ಪಡವೆ ಎನ್ನ ಮಿತ್ತು ಅಂಚಿನಿ ನನಗೆ ದುಂಬಗದಾದ ವೀಡಿಯೋ ಪಾಡೋಡು ಪಂಡದೆ ಅನ್ನು ಆಲೋಚನೆ ಮಂತದ್ದು ವೀಡಿಯೋ ಪಾಡುವೆ ನಾನು ಏನು ಪಿದೆ ಮತ್ತು ಫೋನಾಗ ದೇವಸ್ಥಾನಕ್ಕೆ ಪೋಪುನ ಅವಡು ಇಂಕೆಲ್ಲ ಫ್ಯಾಮಿಲಿ ದೊಟ್ಟು ಪೋಪಿನ ಕಲೆಗೆ ಎನ್ನ ಫ್ಯಾಮಿಲಿಯಲ್ಲಿ ಒಪ್ಪಿಗಿತ್ತರ ಮಾತ್ರ ವೀಡಿಯೋ ಮನ್ಪೆ ಈಜಿ ನಾನು ಮನ್ಪರೆ ಪೋಪುಜಿ ಎನ್ನು ಇಲ್ಲದು ಏನು ಏತ್ಲ ಮನ್ಪೆ ಓಕೆ ಅಂಚ ಒಪ್ಪಿಗಿತ್ತರ ಮಾತ್ರ ಈಜಿನ ಬಿಡ್ಚಿ ಪಂಡದು ಅಂಚ ಸಪೋರ್ಟ್ ಒಂಜಿ ಮನ್ಪುನ ನನ್ನ ಕೂಡ ಸಪೋರ್ಟ್ ಮನ್ಪ್ರೆ ಯಾರು ತೋಜೋದಿಲ್ಲ ನಂದು ಕೂಡ ಕನ್ನಡ ತೂಪು ಸರಿ ತೋಜೋದಿಲ್ಲ ದೂರ ಇದು ತೋಜೋದಿಲ್ಲ ಅಂಚ ಓಕೆ ಗೈಸ್ ಇದ್ದ ಮುಟ್ಟ ಏನು ದಾಲ ತಪ್ಪದಿತ್ತಿನ ವೆರಿ ಸಾರಿ ತಪ್ಪ ಆತೇದಿತ್ತಿನ ಬಕ್ಕ ಏನು ಮತ್ತು ತಪ್ಪುತ್ತಾರೆ ಪಂತಿಸಿ ಪಾಡದು ಬೇಜಾರು ಮನ್ಪೊಡ್ಸಿ ಕಮೆಂಟ್ ಮಾಡಲಿ ಇಂಕ ಅಂಚೆನೆ ಮಾತೇರಿಗ್ಲ ಕುಡ್ಡೋರ ಧನ್ಯವಾದ ಓಕೆ ಇಂಚ ಪಡ್ಡದು ಇನ್ನಿತ ವೀಡಿಯೋ ನಾನು ಇಟ್ಟಿಗೆ ಎಂಡ್ ಮನ್ಬೇಕು ಗೈಸ್ ಯಾವ ಇಲ್ಲೇ ಮನ್ಬೇಕು ಮಸ್ತ್ ಉದ್ದಪಾನ ಓದೇರಿಲ್ಲ ಬಂಗ ತೂಯರ ಬಂಗ ಆಗ್ಬಿಡಾಗಲಿ ಅವೇಕು ಅಂಚ ಮಸ್ತ್ ಒಂಜಿ ಖುಷಿತ ವಿಷಯ ನಿಕ್ಲಿ ನಾನು ಶೇರ್ ಮಾಡ್ತಿದ್ದೆ ಅವೇ ಇಂಕ ಸಮಾಧಾನ ಇದ್ದ ಬಿಟ್ಟ ದಮ್ಮು ಕಟ್ಟೊಂದಿತ್ತು ಯಾಪ ಬಂತಿಜಿ ಇಂಕ ಇತ್ತೊಂತಾಗು ರಾಂಡಿ ಕಳ್ಳ ಪಂಡದು ನಾವು ಫ್ಯಾಮಿಲಿ ಆದ ಹೋಗ್ತಾರೆ ನಿಕ್ಲಿ ಫಸ್ಟ್ ವಿಷಯ ನಿಕ್ಲಿಗೆ ಶೇರ್ ಮನ್ಪುನಿ ಅಂತ ಅದೇ ಇತ್ತನಲ್ಲ ಅಂಚ ಮಸ್ತ್ ಅಂಚಿ ಖುಷಿ ಆನಿಂಕ್ ಓಕೆ ಲವ್ ಯು ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಬಾಯ್ ಗಾಯ್ಸ್ ಪ್ರೀತಿ ಪೂರ ಮಸ್ತ್ ಕೊರೊಂದು ಪುಲೆ ಯಾನ್ ಲಂಚೆ ನಿಕಲೊಟ್ಟಿಗೆ ಎದ್ದಲ ಉಪ್ಪೆ ಓಕೆ ಬಾಯ್